ಒಂಜಿ ಬದುಕುಡನೆ ಒಂಜಿ ಬಾರಿ ಡೌಟ್ ಬಂದಿತ್ತಂಡ. ಅಂಡ ದೇವರ ಒಂಜಿ ದಯೆಟ್ ಬೊಕ್ಕ ಮಾತೆರ್ನ ಆಶೀರ್ವಾದ ಇನಿ ಉಂಡವು. ನಮಸ್ಕಾರ ಮಾತೆರೆಗಿಲ್ಲ. ತುಳುನಾಡವ್ರ ನಡಪುನಂಚಿನ ಕಂಬಳಡ್ ಒಲ್ಪಲ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋರ್ಜರ್ನ ಎರುಕುಲೊಂದು ಪನ್ನಗ ಮಾತ ಕಂಬಳ ಪ್ರೇಮಿನಕ್ಲೆನ ಕೆಬಿ ಕೊಂಡೆ ಆಪುಂಡು, ಕಣ್ಣು ಅರಲ್ದು ತೂಪುಂಡು. ದೇ ಪನ್ನಗ ಕಂಬಳದ ಕರೆಟ್ ಆ ಪೊರ್ತುಗು ದೂಜೆ ಬಲ್ತೊಂದುಲ್ಲೆ ನಾಪತ್ತು. ಆಂಡ ಕರಿನ ಒಂಜರೆ ವರ್ಷದಿಂಚ ದೂಜೆ ಒವೇ ಕಂಬಳಡ್ಲ ತೋಜೊಂದಿಚ್ಚ. ಕರಿನ ಒಂಜರೆ ವರ್ಷದ ದುಂಬು ಹಠಾತ್ ಅದು ಹುಷಾರಿಜ್ಜಂದ ಬೋರಿನಂಚಿನ ದೂಜನ ತೇರಿಗೆ ಇತ್ತೆಲ ఆయన ಅಭಿಮಾನಿನ ಕುಲು ಕಾತೊಂದುಲ್ಲೆರ್. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜರ್ನ ಪುದರಡು ಎರುಕ್ಲೆನ ಗಿಡ ತಂದಿತ್ತೇರು. ಫ್ರಾನ್ಸಿಸ್ ಡಿಸೋಜರ್ ಬೊಕ್ಕ ಅರೆನ ಜೋಕುಲು ಡಾಲ್ಫಿ ಡಿಸೋಜರ್ ಬೊಕ್ಕ ಡೆರಿಕ್ ಡಿಸೋಜರ್ ನನ್ನ ಅಪ್ಪೆ ಫ್ಲೇವಿ ಡಿಸೋಜರ್ನ ಪುದರಡು ಎರುಕುಲೆನೆ ಗಿಡ ತಂದುಲ್ಲೇರು. ದೂಜೆ ಇಡಗು ಮೂಜಿ ವರ್ಷದ ಪ್ರಾಯುಡೆ ಬತ್ತ ಸೇರುಂಡೆ. ಅಳದಂಗಡಿದ ರವಿಕುಮಾರ್ ಮೇರನಲ್ಪರ್ದು ದೂಜನೆ ಪದವು ಕರ್ನಾಟಕಗ್ ಲೆತೊಂದು ಬತ್ತಿತ್ತೆ. ಅವರದು ಬೊಕ್ಕ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜರ್ನ ಪುದರಡು ಕಮಲದ ಕರೆಕ್ ಜತ್ತಿನಂಚಿನ ದೂಜೆ ಗೆಂದಿನ ಮೆಡಲ್ ಇರ್ದಲ ಜಾಸ್ತಿ ತುಳುನಾಡದ ಜನಕಲಿನ ಉಡಲನ ಗೆಂದಿ. ಆಂಡ ಕರಿನ ಒಂದರ ವರ್ಷದ ದುಂಬು ಹಠಾತ್ ಹುಷಾರಿ ಜಂದ ಬೋರಿನಂಚಿನ ದೂಜೆ ತನ್ನ ಗಿದೆಟ್ ತರೆದೆರ್ಪರ ಒಂದೆ ಕಾರು ನೆಲಕು ಊರರ ಒಂದೆ ಬೋರ್ದಿತ್ತೆ. ఆయన ತೂವೊಂದಿತ್ತಿನಂಚಿನ ಡಾಲ್ಫಿ ಡಿಸೋಜೆರ್ ಒಲ ದೂಜಗ್ ಮರಳನಾಯಮಿನಿ ತುಚಿದನ ಬಂದಿ ಎನ್ನುವರು. ಆಂಡ ಬೊಕ್ಕ ಗೊತ್ತಾಗುಂಡು ನಿರಂತರವಾದ ಮೆಡಲ್ ಗೆಂದೊಂದಿತ್ತಿನಂಚಿನ ದೂಜಗ್ ವಿಷ ಪಾರ್ದಿಪ್ಪುಂಡು. ಇಂಚಿತ್ತಿನ ಪೊರ್ತುಗು ದೂಜಗ್ ವಿಶೇಷವಾದ ಬೇತೆ ಬೇತೆ ರೀತಿದ ಚಿಕಿತ್ಸೆಯನ್ನು ಕೊರ್ಪೇರು. ಗುರುಪುರಡು ಬೇತನೆ ವ್ಯವಸ್ಥೆ ಮಂತದ ದೂಜಗ್ ಚಿಕಿತ್ಸೆ ಕೊರ್ಪೇರು. ಕಾರು ಊರರ ಇತ್ತಿನಂಚಿನ ದೂಜೆ ಬೊಕ್ಕರ ಲಕ್ಕದುಂತುದೆ. ಹುಷಾರ್ ಜನಪಗ ಐಕ್ ಫಸ್ಟ್ ಎಂಕುಲೆಂದಿತ್ತ ಐಕ್ ಕಮ್ಲ ಪೂರ ಮುಗಿನ ಲೇಟ್ ಆವೊಂದಿತ್ತು ನತೆ. ಅಂಚ ದೊಂಬು ಮಿನಿ ಐಕ್ ಟಯರ್ಡ್ ಅದ ಅಂಚ ಆದುಪ್ಪು ಪಂದಿಂಗುಲು ಎನ್ನೊಂದಿತ್ತ. ಆಂಡ ಲಾಸ್ಟಿಗೆ ಐಕ್ ಜೋರು ಇಂದಾಂಡ್. I ಬಕ್ಕ ಮಸ್ತ್ ಡಾಕ್ಟರ್ ನಕಲ್ ಪೂರ ಬತ್ತೇರು, ಪೂರ ಮಣ್ಣಕುಲು ಪಂಡೇರು ಐಕ್ ರೇಬಿಸ್ ಆದುಪ್ಪು ಅಂಚ ಇಂಚ. ಆಂಡ ಲಾಸ್ಟಿಗೆ ಮೇರ್ನ ಫಿಶರೀಸ್ ಒಂಜಿ ಡಾಕ್ಟರ್ ಇತ್ತೆ ಶಿವಮೊಗ್ಗದಾರು, ಡಾಕ್ಟರ್ ಶಿವ್ ಪಂದ್. ಆರ್ ಬತ್ತದ ಪೂರ ವೀಡಿಯೋ ಪೂರ ತೂನ ಪಂಡೇರು ನೆಕ್ ರೇಬಿಸ್ ಲತ್ತು ದಾಲತ್ತು neck nerves the problem ಅಂದ್. ಅಂಚ ಆರು ಆನಿ ಬತ್ತಿನಾರು ಖಾಲಿ ಒಂಜಿ ಮೂಜಿ ಇಂಜೆಕ್ಷನ್ ಕೊಡ್ತೇರು. ಐಬಕ್ ಒಂತೇರು ಚೂರು ಮೂವ್ಮೆಂಟ್ ಮನ್ಪೆರೆ ಶುರು ಮಂತೇನೆ. ಐಬಕ್ಕ ಆರು ಕಂಟಿನ್ಯೂ ಕೋರ್ಸ್ ಮಂದೇರು ಒಂಜಿ ಮೂಜಿ ನಾಲ್ಕು ಕೋರ್ಸ್. ಐಬಕ್ಕ ಪರ್ಫೆಕ್ಟ್ ಆರ್. ಐಕ್ ಸಾಲ್ದ ಬಿರ್ಸೆ ಅಂದೆ ಪುದರ್ ಬೈದುಂಡು. ಐಕ್ ಸಾಲ್ ತಿಕ್ಕಂಡ ಆ ಒವೆ ಏರುನು ಆ ಸುಲಭ ಬುಡೊಂದಿಜ್ಜಾನ್. ಅವು ಬರಿತೇರು ಏತೆ ದುಂಬು ಉಪ್ಪಾಡು ಅವು ಮಾತ್ರ ಫಿನಿಶಿಂಗ್ ನಾಲ್ ಬಕ್ಕಾಡು ಇಂಚ ಮಿತ್ತು ಮಂಜೊಟ್ಟಿ ಬರೋದಿತ್ತು ನಾನು ಪಂಡ್ರ ಒಂದಿಜ್ಜಾನ್. ಬಕ್ಕ ಸ್ವಭಾವ ಪಂಡ ಬಾರಿ ಒಂಜಿ ಪಾಪ ದೇರು. ಎಲ್ಲ ಜೋಕ್ಲೆಗ್ಲ ಕೊನೊಲಿ ಬಿದೈ. ಅಂಚ ಅವು ಏರೆಗ್ಲ ಅನ್ಯಾಯ ಮಂತ್ ಉಪ್ಪಾನ್. ಐಕ್ ಅನ್ಯಾಯ ಮಂತ್ನ ಮಾತ್ರ ಅವು ಏರೆಗ್ಲ ಅನ್ಯಾಯ ಮನ್ಪುಂಡು. ಇಜ್ಜಂಡ ಏರೆಗ್ಲ ದಾಲ ಅನ್ಪುಜೇರು. ಅಶ್ವತ್ಥಾಮ ಮೆಡಲ್ ಪಂಡ ಎಲ್ಯ ವಿಷಯ ಈತ ಸಮಯ. ಸೊ ವಾ ರೀತಿದ ಪ್ರಿಪರೇಷನ್ ಮಲ್ತೊಂದಿತ್ತೆರ್ ಅತ್ತ್ಡ ಅವು ಎಂಚ ನಿಕ್ಲೆಗ್ ಸಾಥ್ ಕೊರೊಂದಿತ್ತು? ಸಾತ್ ಪಂಡ ಐಕ್ ದಾದ ಪೂರ ಎಕ್ಸಸೈಸ್ ಬೋಡು, ನಮ್ಮ ದಪ್ಪನ ಆವಡು, ಬಕ್ಕ ಸ್ವಿಮ್ಮಿಂಗ್ ಮಂತೊಂದಿತ್ತ ಪೂರ. ಎಂಕಲ್ನ ಪೂರ ಮೂಲು ಇತ್ತಿನಕುಲು ಮಸ್ತ್ ಜನ ಬರೊಂದಿತ್ತೇರು. ದಪ್ಪುನ ಟೈಮ್ ಆವಡು, ವೈಕ್ಲ್ ಆವಡು, ಪೂರ ಇತ್ತೇರು. ಬಕ್ಕ ಐಕ್ ಎರು ಸೆಟ್ ಆವಡು ಕರೆಕ್ಟ್ ಆದ್. ಅವು ಐಕ್ ಒಂಜಿ ವರ್ಷ ಒಂಜಿ ಎರು ತಿಕ್ಕೊಂದಿತ್ತೀನಿ ಇಂಕ್ಲಿ ಪಂಡ ಅವು ಎರುಕ್ಲೇನು ಅಂಚ ಪಾರ್ಪ ಉಂಡವು ಬೇತೆ ಎರು. ಬಕ್ಕ ನೆಕ್ಸ್ಟ್ ವರ್ಷ ಐತೊಟ್ಟಿ ಪಾರೆ ಬಂಗ ಒಂದಿತ್ತು. ಅಂಡ್ ಐಕ್ ಎನ್ಮ ವರ್ಷಡ್ ಆಜಿ ಸೀರೀಸ್ ಅನ್ನಾಗ ಐಕ್ ಒಂಜಿ ವರ್ಷ ಒಂಜಿ ಎರು ಕಟ್ಟದು, ಆಜಿ ವರ್ಷ ಆಜಿ ಎರು ಆತನ ಐಕ್. ಅಣ್ಣ ಮಾತ್ರ ಎರು ಪೂರಾಕ್ಲೆ ಮುನು ಪದವದಕ್ಲೆ ಬಾರಿ ಒಂಜಿ ಪುದರ್ಗಂತ ಕೊಡ್ತುನೇರು. ಆ ಒಂಜಿ ಗಲಿಗೆ ಇತ್ತೆಲ್ಲ ಒಂಜಿ ಎಣ್ಣೆ ರಾವೊಂದಿಜ್ಜಿ. ಬಾರಿ ಎರುಕ್ಲ ಬೇಜಾರು, ಎರುಕ್ಲು ನಮಕ್ಲ ಜಾಸ್ತಿ ಬೇಜಾರ ಇಟ್ಲ. ಮಸ್ತ್ ಅಭಿಮಾನಿಕುಲು ಬತ್ತಿತ್ತೇರು ಪೂರ ಮುಲ್ತ ನೆರೆ ಕರೆದಕುಲು ಇಂಕುಲು ಮಾತ ಮೂಲೆ ಇತ್ತ ಇಡೀ ರಾತ್ರಿ ಪಗೆಲ ಎನ್ನಂದೆ. ತನ್ನನ್ನು ಗಿಡ ತಂದಿತ್ತಿನಾರು ಕೈಜಾರದು ಬೂರುಂಡಲ ತನ್ನೊಟ್ಟುಗಿತ್ತಿನ ಏರುನು ಒಯ್ತೊಂದು ಬೋದು ಮಂಜೊಟ್ಟಿಗೆ ಏರ್ದು ಮೆಡಲನ್ನು ಗೆಂದಿನಂಚಿನ ದೂಜೆ ಬೊಕ್ಕರ ಲಕ್ಕದಿಂತಿದೆ. ಈ ಹೋರಾಟಟ್ಲ ಗೆಂದಿದೆ. ಆಂಡ ಇತ್ತೆ ಆಯನ ಎದುರುದ ಕಾರಿಗೆ ಸರಿಯಾದ ಬಲ ತಿಕ್ಕೊಂದಿಜ್ಜಿ ಪನ್ಪುನ ಆಯನ ತಾಂಗೊಂದಿಪ್ಪನಕುಲು ಪನ್ಪಿನಂಚಿನ ವಿಷಯ. ಎಂಚ ಮನೆಕ್ ಬಲಿಪೇನ ಅತ್ತ್? ಎರು ಪಾರೊಂದುಂಡು. ಅಂಡ್ ಐಕ್ ಆತ್ ಸ್ಟೆಮಿನಾ ತಿಕ್ಕೊಂದು ಪಂಡ ಇಂಜೆಕ್ಷನ್ ತಿನ್ನತೇವು, ಆತ್ ಸ್ಟೆಮಿನಾ ತಿಕ್ಕು ಜೈ. ಪಾರೆ ಮನಸ್ಸುಂಡು ಎರುಕು. ಅಂಡ ಪಾರೆ ಫಿನಿಶಿಂಗ್ ಮನ್ಪೆರ ಅವನಿಜ್ಜೈ. ವಾದ್ಯದ ಮಂಡ ಐಕ್ ಸಂಗೀತ ಪ್ರೇಮಿ ಅಂದೆ ಬಿರುದು ಬೈದನ್. ಅಂಚ ಐಕ್ ಓವುಲ ಮ್ಯೂಸಿಕ್ ಉಪ್ಪಡು, ಬ್ಯಾಂಡ್ ಉಪ್ಪಡು, ಕೊಂಬುದೊಪ್ಪಡು. ಐಕೊಂಜಿ ನಮಲ ಅಂಚನೆ ನಮ್ಮಕ್ಲ ಮ್ಯೂಸಿಕ್ ಪಂಡ ಬಾರಿ ಮೂರು ಪದವದಾಕ್ಲೆಗ್. ಅಂಚ ಐಕ್ಲ ಒಂಜಿ ಬಾರಿ ಮ್ಯೂಸಿಕ್ ಇತ್ತಿರಕನೆ ಅವಲ ಶುರು ಮನ್ಪುಂಡು, ನಲಿಪೇರೆ ಮಂಡೆ ಬಂದಾರೆ ಪೂರ ಮನ್ಪುಂಡು ಪೂರ ಬೇ. ಐಕಂದೆ ಪಿದೇರ್ಡ್ ಒಂಜಿ ಬ್ಲೂಟೂತ್ ಸ್ಪೀಕರ್ ಕಂದಿನಿ. ಅಂಚೆ ಇಂಕೊಲ ಐಕ್ ಸಾಲ್ದ ಪೂರ ಐಕ್ ದೀದು ಕೊಂಬುದ ಪೂರ ದೀಪ ಅವ ಐತಾತಿಗೆ ಮಂಡೆ ಪನೊಂದೇ ಉಪ್ಪುಂಡು. ಇತ್ತೆ ದೂಷಣ ಅಭಿಮಾನಿನಕ್ಲೆಗ್ ದಾದ ಪನ್ಪರ್? ದೂಜನ ಅಭಿಮಾನಿನಕ್ಲೆ ಪಂಡ ಅಕ್ಲೆಗ್ ಇತ್ತೆ ಮಸ್ತ್ ಬೇಜಾರು. ಪದವು ಒಂಜಿ ಟೀಮ್ ಕುಡ ಕೂಟಾಗ್ ಬರ್ಪುಜಿ ಒಂದ್ ಉಡ್ಲೇರು. ಆಂಡ ಯಾನ್ ಬರ್ಪುಜಿ ಅಂತ ಪನ್ಪುಜಿ ಪಂಡ ನಮಗಿತ್ತೆ ದೂಜಾಗ್ ಬರ್ಪಿ ವರ್ಷ ಓಲಾಂಡ ಕರೆಕ್ಟ್ ಎರುಮಿನಿ ಆಂಡ ಎಂಕುಲು ಪಿರಾಯಿನ್ ಕೂಟಾಗ್ 19 ಪಿನಾತ್ ಇಂದುಂಡು ಚಾನ್ಸಸ್ ಉಂಡು ಎಂಕುಲು. ಅವು ಒಂಜಿ ಇತ್ತೆಲ್ಲ ಒಂಜಿ ಬಾಲೆ ಇತ್ತಿಲೆಕ್ಕ ಎಂಕ್ಲೆಗ್. ಅವು ಎಂಕ್ಲೆಗ್ ಇದು ಮೋಕೆ ಮನ್ಪುಡ ಅವು ಎಂಕ್ಲೆ ಒಂಜಿ ಬಾಲೆನೆ ಇಲ್ಲದ ಒಂಜಿ ಬಾಲೆ ಎಂಚ ಉಪ್ಪುಂಡು ಐತ್ಲ ಜಾಸ್ತಿ ಅವು ಎಂಕ್ಲೆಗ್ ಮೋಕೆ ಉಂಡು. ಬಾರಿ ಒಂಜಿ ಸ್ವಾಭಿಮಾನಿ ಇರು ಅವು. ಅವು ಒಂಜಿ ಬದುಕುಡನೆ ಒಂಜಿ ಬಾರಿ ಡೌಟ್ ಬಂದಿತ್ತಂಡೆ. ಅಂಡ ದೇವರ ಒಂಜಿ ದಯೆಟ್ ಬೊಕ್ಕನೆ ಮಾತಾಡಲು ಆಶೀರ್ವಾದ ಇನ್ನು ಉಂಡವು. ಅವೇ ಒಂಜಿ ಬಾರಿ ಒಂಜಿ ಎಂಕ್ಲೆಗ್ ಒಂಜಿ ಖುಷಿದ ವಿಷಯ. ಇತ್ತೆ ದೂಜೆ ಕುಡೋರೆಲ್ಲ ಹಾಕುದು ಉಂತುದೆ ಆಯ್ನ ಇತ್ತೆ ತೂನಗ ಎಂಚ? ಕೆಂಚವನ್ ಗೊತ್ತಿಜ್ಜಿ. ಅಂಡ ಎಂಕ್ಲೆಗ್ ಒಂಜಿ ಇತ್ತೆ ಎಂಕ್ಲೆನೇ ಒಂಜಿ ಜೀವ ಒಂಜಿ ಪಿರ ಬತ್ತಿಲೆಕ್ಕ, ಎಂಕ್ಲೆನೇ ಜೀವ ಎಂಕ್ಲೆನ ಕೈಟ್ ಇತ್ತಿಲೆಕ್ಕ ಅವಿತ್ತೆ ಉಂಡು. ಇಂಚ ಒಂಜರೆ ವರ್ಷ ಒಂಜರೆ ರಡ್ಡು ವರ್ಷ ದುಂಬು ಅನಾರೋಗ್ಯ ಬುರ್ನ ದೂಜನ್ ಆಯನ ಬೇಲೆನು ತೂದು ಪದವು ಕಾನಟ್ಕಡೆ ತಿನಂಚಿನ ಮೋಂಟು ಗಂಟು ಎರುಮುಂಡೇನು ಬೇತಕ್ಲೆಗ್ ಕೊರ್ತೇರು. ಇತ್ತೆ ಪದವು ಕಾನಟ್ಕದ ಕಿದೆಟ್ ದೂಜೆ ಒರಿಯೆ ಉಲ್ಲೆ. ದೂಜೆ ನನೋರ ಕಂಬಳದ ಕರೆಕ್ ಜಪ್ಪೊಡು ಪನ್ಪಿನ ಅಂಗ್ ಮಾತೆರ್ನಲ ಅದುಂಡು.